ಹಲೋ, ಹಾಯ್, ಎಂಚೊಲ್ಲಾರ್ ಮಾತ? ಇಂದೇ ನಿಕ್ಲೆ ದಾದ ಪನೊಂದುಂಡ ವಿಡಿಯೋ ಮಂತೊಂದುಲ್ಲೆಂಡ, ಮೋನೆಗ್ ನಮಕ್ ಒಂಜಿ ಒಂಜಿ ಏಜ್ ಆನ ಕಾಪಡು. ಮೋನೆ ಒಂಚೂರು ಎಂಚ ಗ್ಲೋ ಕೊರ್ಪುಂಡು. ಇತ್ತೆ ಮಸ್ತ್ ಬ್ಲ್ಯಾಕ್ ಇತ್ತೆ ತಿಯರೊನೆ ಆಂಡ ಮಸ್ತ್ ಬ್ಲ್ಯಾಕ್ ಉಲ್ಲೆ ತೂವೊಲಿ. ಮಸ್ತ್ ಬ್ಲ್ಯಾಕ್, ಚೂರು ಮೋನೆ ಒಂಚೂರು ವೈಟ್. ಚೂರು ಮೋನೆಗ್ ನಮ ಮಸ್ತ್ ಉಂದು ಕೊರೊಡು. ನಮ್ಮ ಇತ್ತೆ ದಾದ ಮನ್ಪ ಪಂಡ, ಈ ಬೇಲೆ ಪೋಪುನಕ್ಲು, ಬೇಲೆ ಇಪ್ಪುನಕ್ಲು, ಇಂಚ ಬೇಲೆ ಮಸ್ತ್ ಇಲ್ಲದಪ್ಪ ಬೇಲೆ ಮನ್ಪುನಕ್ಲು ದಾದ ಪಂಡ, ಕಾಡೊಂಜಿ ಮೋನೆಗ್ ನೀರು ಪಾಡಿ, ರಾತ್ರಿನೇ ಮೋನೆಗ್ ನೀರು ಪಾಡುವೆರ್. ಅಂಚ ಮೋನೆ ಮೋನೆ ದೆಕ್ಕುನ ಸಮೇತ ಇಪ್ಪುಜೆರ್. ಅಂಚ ಅಪಗ ಮೋನೆ ಮಸ್ತ್ ಸೆಕೆ ಬೆಗರ್ ಪುರೊಂದು ಮನ್ಪುನಗ ಮಸ್ತ್ ನಮಕ್ ಮೋನೆ ಉಂದು ಆಪುಂಡು. ಅವೆಕ್ ಪನೊಂದುಲ್ಲೆ, ತೂಯರ ಪಂಡ ದಿನಕ್ ಒಂಜಿ ಮೂಜಿ ನಾಲ್ ಸಲ ಅಂಡಲ ಒಂಜಿ ಮೋನೆನ್ ದೆಕ್ಕೊಡು ನಮ. ಮೋನೆ ಒಂಚೂರಲ್ಲ ಕೇರ್ ಮನ್ಪೊಡು ನಮ. ಒಂಜಿ ಮೂಜಿ ನಾಲ್ ಸಲ ಅಂಡಲ ಮೋನೆಗ್ ನೀರು ಪಾಡ್ದು ದೆಕ್ಕೊಡು ಮೋನೆನ್. ಬೊಕ್ಕೊಂಜಿ ದಾದ ಪಂಡ, ನಮಕ್ ದಾಲ ಆಯ್ಜಿಂದ ಇತ್ತುನಲ್ಲ, ಒಂಜಿ ರಾತ್ರೆ ಒಂಜಿ ಜೆಪ್ಪುನಗ ಅಂಡಲ ನಮ ತೋಲು. ಉಂದು ಮಾತೆರ್ನೆಲ್ಲ ಅಟ್ಲ ಉಂಡು, ಫ್ರಿಜ್ ಪೂರೆನೆಲ್ಲೆಲ್ಲೋ ಇಪ್ಪುಂಡೆ. ಐಸ್ ಕ್ಯೂಬ್ ದೆಡ್ಡು ಚೂರು ನಮ್ಮ ಮೋನೆದಿಂಚ ಮಸಾಜ್ ಕೊರೊಂದಿತ್ತೆ. ಯಾನ್ ಡೈರೆಕ್ಟ್ ಅದಿಂಚ ಈ ಐಸ್ ಟ್ಯೂಬ್ಡ್ ಮಸಾಜ್ ಕೊರೊಂದಿಲ್ಲ. ಯಾನ್ ನಿಕುಲು ದಾದ ಮನ್ಪೊಡು ಪಂಡ, ಈ ಒಂಜಿ ತೆಳು ಕುಂಟು ಪತೊಂದು, ತೆಳು ಬರ್ಪುನ, ಮಸ್ತ್ ತೆಳು ಬತ್ತನ ಒಂಜಿ ಇಂಚಿನ ಒಂಜಿ ತೆಳು ಬರ್ ಮಸ್ತ್ ತೆಳು ಬರ್ಪುನವು, ದಪ್ಪ ದಪ್ಪಡ ಆರಲಿ ತೆಳು ಪತ್ತನ ಕುಂಟುಗು నేను ಐಸ್ ಟ್ಯೂಬ್ ಪಾಡ್ದು ಸೋಕಿಂಚ ತುಲಿ ಮನೆಗೆ ಸೋಕಿಂಚ ಮಸಾಜ್ ಕೊರೊಡು ಮೋನೆಗ್. ಒಂಜಿ 5 ನಿಮಿಷ ಇಂಚನೆ ಚೂರು ಚೂರು ಮಂತುದು ಮಸಾಜ್ ಕೊರಿಯರ್ನ ಮಸ್ತ್ ಎಡ್ಡೆ ಮೋನೆಗ್. ಒಂಜಿ ಕಾಂಡೆ ಬಯ್ಯಡ್ ಕೊರಿಯರ್ನ ಬೊಕ್ಕಲೆ ಎಡ್ಡೆ. ಕಾಂಡೆ ಕೊರ್ದು ಒಂಜಿ ಬಯ್ಯನಾಗ ಇಂಚ ಕೊರಿಯರ್ನ. ಒಂಜಿ ವೇಳೆ ಎಂಕ್ಲೆಗ್ ಅವು ಆಪುಜಿ, ಟೈಮ್ ಇಜ್ಜಿ ಪನ್ಪಿನಕ್ಲೆಗ್ ರಾತ್ರೆ ಒಂಜಿ ಪೊರ್ತು ಜೆಪ್ಪುನಗ, ಜೆಪ್ಪೆರೆ ಒಂಚೂರು ಪೊರ್ತು ದುಂಬುಗು ಇಂಚ ಇಂಚ ಐಸ್ ದೆತ್ತೊಂದು ಚೂರು ಮೋನೆಗಿಂಚ ಮಸಾಜ್ ಕೊರ್ಲೆ ಇಂಚ. ಬೊಕ್ಕೊಂಜಿ ಬೊಕ್ಕೊಂಜಿ ದಾದ ಪಂಡ, ಈ ತುಟಿ ಕಪ್ಪಾಪುಂಡು. ಮಸ್ತ್ ಜನಕ್ ತುಟಿ ಕಪ್ಪಾಪುಂಡು. ಕೆಲವರೆಗ್ ಲಿಪ್ಸ್ಟಿಕ್ ಪಾಡ್ದಲ, ಕೆಲವುದಕ್ಲೆ ಲಿಪ್ಸ್ಟಿಕ್ ಪಾಡ್ದ್ ತುಟಿ ಕಪ್ಪಾಯರೆ ಚಾನ್ಸ್ ಇಪ್ಪುಂಡು. ಈ ತುಟಿ ಕಪ್ಪಾನಗ ಅವೆಕ್ ದಾದ ಮನ್ಪುಂಡು ಪಂಡ, ತೆನ್ನ ತುಟಿನ ತೂವೊಲಿ. ಯಾನ್ ದಾಲ ಲಿಪ್ಸ್ಟಿಕ್ ದಾಲ ಪಾತಿಜೆಂಡ ಮಸ್ತ್ ತುಟಿ ಕಪ್ಪು ಇತ್ತೆ. ಒಂಚೂರು ಚೂರು ಪಿಂಕ್ ದಲಕ ಚೂರು ಚೂರು ಶೇಡ್ ಬರೊಂದುಂಡು. ದಾದ ಪಂಡ, ಇಂದುವೇ ಎಂತ ಮೋನೆಗ್ ದೆತೊನು ಐಸ್ ಟ್ಯೂಬ್ ಐನೇ ಪತೊಂದು ತುಟಿಕ್ ಇಂಚನೆ ಚೂರು ಮೋನೆಗೆ ಎಂತೂ ಮಸಾಜ್ ಇಂಚ ಕೊರ್ಪ. ಕೊರ್ನಾಗ ಈ ತುಟಿಕ್ಲ ಚೂರು ಎಡ್ಡೆ ಮಸಾಜ್ ಕೊರೊಡು. ಎನ್ನ ಬ್ಲ್ಯಾಕ್ ಫುಲ್ಲು ಮುಲ್ಪದ ಬ್ಲ್ಯಾಕ್ ಪೋಯಿನಿ ಉಂದೆಟ್ ಉಂದು ಮಂತುದು. ನಿಕುಲು ದಾದ ಮನ್ಪೊಡು ಪಂಡ, ಒಂಜಿ ಒಂಜಿ ದಿನ ರಡ್ಡ್ ದಿನ ಮಂತುದು ಇಜ್ಜಿಂದು ಆಪುಜಿ ಪೊಕ್ಕಡೆ ಪಂತೇರು ಪಂಡದು ಗುಂಡ ಆಪುಜಿ ಪಂಡ, ಒಂಜಿ ತಿಂಗೊಲು ಯೂಸ್ ಮನ್ಪೊಡು ಉಂದು ರಿಸಲ್ಟ್ ಬರೋಡಂಡ. ಪೊಕ್ಕಡೆ ಚೂರು ಚೂರು ಮಂತುದು, ಒಂಜಿನ ಮಂತುದು, ರಡ್ಡಿನ ಮಂತುದು ಮಂತನ ಪ್ರಯೋಜನ ಇಜ್ಜಿ. ತೋಲಿ, ಏರ್ನ ತುಟಿ ಮಸ್ತ್ ಈ ಲಿಪ್ಸ್ಟಿಕ್ ಪಾಡ್ದಾವಡ್ ಇಜ್ಜಿಂಡ ದುಂಬುಡ್ದು ಲಿಪ್ಸ್ಟಿಕ್ ಪಾಡಂದೇನೆ ದುಂಬುಡ್ದು ತುಟಿ ಕಪ್ಪಿತ್ತನಕ್ಲೆಗ್ నేను ಐಸ್ ಟ್ಯೂಬುಡು ದಿನಕ್ಕೆ ಒಂಜಿ ರಡ್ಡ್ ಸಲ ಅಂಡಲ ಇಂಚ ಮಸಾಜ್ ಮನ್ಪುಲೆ ತುಟಿನ ಹಾಕುದು. ಇನ್ನು ತುಟಿ ತೀರ್ಕೊಂಡ ಮಸ್ತ್ ಉಂದು ಆಯ್ನಿ ಉಂದೆಟ್ಟೆಂದು ಪನೊಲಿ, ಎಡ್ಡೆಂದು ಆಪುಂಡು ಉಂದೆಟ್. ಬೊಕ್ಕ ಒಂಜಿ ದಾದ ಪಂಡ, ನಮ ಉಂದು ಕೊರ್ನೆರ್ದು ಬೊಕ್ಕ ಮೋನೆಗ್ ಉಂದು ಅಲೋವೆರಾ. ಕೆಲವು ಜನತೆಲ್ಲ ಇಪ್ಪುಂಡು ಅಲೋವೆರಾ ಕುಲ್, ಮಸ್ತ್ ಜನತೆಲ್ಲ ಇಪ್ಪುಂಡು. ಈ ಕೊಯ್ದಾಯಕ ನೇನು ಸೋಕು ದೆಕ್ಕೊಡು. ನೆರ್ತದೆ ಮಂಜಲ್ ಮಂಜಲ್ ಎಲ್ಲ ಎಲ್ಲ ಒಂಥರ ಅಂದು ಬರ್ತನೆ. ದೆಕ್ಕದಾದ ನಮ್ಮ ಅಲೋವೆರಾ ಯೂಸ್ ಮನ್ಪೊಡು. ತೋಲಿ ತೋಲಿ, ಉಂದು ಮಂತದ್ದು ಯೂಸ್ ಮಂತದೆ ದೀತನ ಅಲೋವೆರಾ. ಉಂದು ನಮ್ಮ ಒಂಜಿ ಪೊರ್ತು, ರಡ್ಡು ಪೊರ್ತು ಆಯ್ದು ಒಂಜಿ ಪೊರ್ತು ಪಂಡಲ ಮೋನೆಗ್ ನಮ ಉಂದು ಇಂಚ ಮಸಾಜ್ ಕೊರೊಡು ಮೋನೆಗ್. ಒಂಜಿ ನಮ್ಮ ಐಸ್ ಟ್ಯೂಬ್ ಚೂರು ಕ್ಲೀನ್ ಮಂತದ ಅಂಚನೆ ಒಂಜಿ ಮಸಾಜ್ ಕೊರ್ ಉಂದು ಮಂತದ ಹಿಂಗೆ ಕೊರ್ದು ಸೋಪು ಒಚ್ಚಿದಾದ್ ಇಂದೆಟ್ ಮಸ್ತ್ ಉಂದೆಟ್ ನ್ಯೂಲಿ ನ್ಯೂಲಿ ಬರ್ಪುಂಡು. ಏತ್ ಪಾಡ್ರೆ ಆಪುನಕ್ಲೆಗ್ ಆತ್ ತೂದು ನ್ಯೂಲಿ ಇಂಚ ಮಸಾಜ್ ಕೊರ್ಲೆ ಚೂರು ಚೂರು ಮೋನೆಗ್. ನಮ ಏತ್ ಮೋನೆಗ್ ಇಂಚ ಚೂರು ಚೂರು ಮಸಾಜ್ ಕೊರ್ಪ ಆತ್ ಎಡ್ಡೆ ತುಲೆ ಸ್ಕಿನ್. ನಮ್ಮ ತೂಯರ ಪಂಡ ಏತ್ ಬ್ಲ್ಯಾಕ್ ಇತ್ತನೆಲ್ಲ ಸ್ಕಿನ್ ಗ್ಲೋ ಬರ್ಪುಂಡು. ಏತೆ ಬ್ಲ್ಯಾಕ್ ಇಪ್ಪಾಡು ನಮ್ಮ ಚೂರು ಚೂರು ಮೋನೆ ಕೇರ್ ಇಂಚ ದೆತ್ತೊಂಡ ತೆನ್ನು ಮಂತದ ಆವಡ್ ಒಂಜಿ ದಿನಕ್ಕೊಂಜಿ ರಡ್ಡ್ ಪೊರ್ತು ಐಸ್ ಟ್ಯೂಬ್ ಆವಡ್ ನಿಕುಲೊಂಜಿ ಬೇಲೆ ಬರ್ಪುನಕ್ಲೆಂಜನೆ ಕೆಲವೆರ್ ದಾದ ಮನ್ಪುವೆರ್ ಪಂಡ ನಮ ಬೇಲೆ ಪೂರ ಮನ್ಪುವ ಇಲ್ಲದ ಪೂರ ಬೇಲೆ ಮಂತುದಾದ್ ಮಸ್ತ್ ಬೆಗರ್ ದಿತ್ತುಂಡಲ ನಮ ಜೆಪ್ಪುವ ಅಂಚ ಮನ್ಪೆರೆಲ್ಲ ದಾಯೆ ಪಂಡ ಮೋನೆ ಪಿರಲ ಜಾಸ್ತಿ ಉಂದು ಆದೆ ಮೋನೆ ಮನದರೆನ ಕಪ್ಪೆ ಆದ್ ಪೋಪುಂಡು ನಮ ದಾದ ಮನ್ಪೊಡು ಒಂಜಿ ಬೇಲೆ ಮಂತಾಯಿ ಬೊಕ್ಕ ಒಂಜಿ ಜೆತ್ತ್ ಜೆಪ್ಪೆರೆ ಆನಗಂಡಲ ಒಂಜಿ ಐಸ್ ಟ್ಯೂಬ್ ದೆತ್ತೊಂದು ಚೂರು ಮಸಾಜ್ ಕೊರ್ದು ಮೋನೆ ಸೋಪ್ ಮಂತ್ ದೆಕ್ಕ್ದ್ ದಾಲ ಪೇಪರ್ ಒಂಜಿ ಕೊರ್ದು ಚೂರು ಮಸಾಜ್ ಕೊರ್ದು ಮಂತ್ ಕ್ಲೀನ್ ಮಂತ್ ಜೆಪ್ಪುಲೆ ಮಸ್ತ್ ಶೋಕು ಉಂದು ಬರ್ಪುಂಡು ಮೋನೆಗ್ ಉಂದು ಮನ್ಪೆರೆ ಪೋಂಡ ಇಜ್ಜಿ ಇಂದ್ ಪನ್ನೆಕ್ಕ್ ತೂಯೆರೆ ಪೋಂಡ ನಮಕ್ ಬಪ್ಪಂಗಾಯಿ ನಮ ಬಪ್ಪಂಗಾಯಿ ಮಸ್ತ್ ಜನತ ಇಪ್ಪುನು ಬಪ್ಪಂಗಾಯಿ ಬಪ್ಪಂಗಾಯಿನ್ ಒಂಜಿ ದೆತ್ತೊಂದು ನಮ ಏತ್ ದಿನಕ್ಕೊರ ಆಂಡಲ ಚೂರು ಚೂರು ಒಂಜೊಂಜಿ ತುಂಡು ದೆತ್ತುದು ಮಸಾಜ್ ಕೊರ್ಲೆ ಮೋನೆಗ್ ಮಸ್ತ್ ಬಪ್ಪಂಗಾಯಿಡ್ಲ ಅಂಚನೆ ಮಸ್ತ್ ಎಡ್ಡೆಂದು ಬರ್ಪುಂಡು ಗ್ಲೋ ಬರ್ಪುಂಡು ಮೋನೆಗ್ ಬಪ್ಪಂಗಾಯಿ ದಂದೆಟ್ಲ ತೂವೊಲಿ ಯಾನ್ ಇಂಚ ಪೂರ ದಾಲಂದತ್ ಐನೆ ಜಾಸ್ತಿ ಜಾಸ್ತಿ ಇಂಚ ಯೂಸ್ ಮನ್ಪಿಲ್ಲಡ್ ಮನ್ಪುನಗ ಟೈಮ್ ಇಪ್ಪುನಗ ಇಪ್ಪುನಗ ಬೇಲೆ ಇಪ್ಪುಂಡು ಬೇಲೆ ಇಜ್ಜಿಂದತ್ ಬೇಲೆ ಇಪ್ಪುನಗಂಟ್ಲ ಒಂಜಿ ಚೂರು ಮೋನೆಗ್ ಉಂದು ಕೊರ್ಕ ಟೈಮ್ ಕೊರ್ಕ ಉಂದು ಅಲವೇರ ಕೆಲವೆರೆಗ್ ಕಿರ್ಂಬೆರೆ ಸ್ಟಾರ್ಟ್ ಆಪುಂಡು ದಾಯೆಗ್ ಕಿರ್ಮುನು ಪಂಡ ಕೆಲವೊಂದು ಚೋಳಿ ಪೂರ ಸರಿ ತಿಕ್ತಿಜಿಂಡ ಆವಡ್ ಐತ ಮಂಜಲ್ದಂದು ಪೋಯಿಜಿಂಡ ಅವು ಅಂಚ ಕಿರ್ಂಬೆರೆ ಸ್ಟಾರ್ಟ್ ಆಪುಂಡು ಕೆಲವೆರೆಗ್ ಸ್ಕಿನ್ಗ್ ಆಪುಜಿಂದ್ ಇಪ್ಪುಂಡು ಅಕ್ಲೆಗ್ ಅಂಗಾಡ್ದ ಅಲವೇರ ಉಂದು ಬರ್ಪುಂಡು ಅಂಗಾಡ್ದ್ ಬರ್ಪುನ ಅಲವೇರಡ್ ಯೂಸ್ ಮನ್ಪೊಲಿ ಉಂದು ಪಂಡ ನಮ್ಮ ಇಲ್ಲಡೆ ಆಯಿನತ ದಾಲ ಇಪ್ಪುಜಿ ಕೆಮಿಕಲ್ ಉಂದು ಪೂರ ದಾಲ ಇಪ್ಪುಜಿ ಪಂಡ್ನಗ ಉಂದು ಮಸ್ತ್ ಎಡ್ಡೆ ಪನ್ಪುನು ಅಂಚಾದ್ ನೆನ್ನ ಯೂಸ್ ಮನ್ಪೊಲಿ ನಂಕ್ ಬೊಕ್ಕೊಂಜಿ ಬನ್ನಿ ಪಪ್ಪಾಯಿ ಮಸ್ತ್ ಎಡ್ಡೆ ಪಪ್ಪಾಯಿಲ ಏತ್ ತಿಕ್ಕುನ ಆತ್ ಬಪ್ಪಂಗಾಯ್ದ ಒಂಚೂರು ಜೋ ಮಸ್ತ್ ಪರಂದದ ನಂದೇಂದಿತ್ತದು ಮಸ್ತ್ ಪೊರ್ತು ಮಸಾಜ್ ಮಸ್ತ್ ಕೊರ್ದು ಒಂಜಿ ಕಾಲ್ ಗಂಟೆ ದೀಯರ್ನಲ್ಲಿ ಅವು ಮೋನೆಡ್ ಮಸಾಜ್ ಮಸ್ತ್ ಕೊರ್ದು ಮಸ್ತ್ ಗ್ಲೋ ಕೊರ್ಪುಂಡು ಬಪ್ಪಂಗ ನಿಕುಲು ಒವ್ವುಂದು ಫೇಶಿಯಲ್ ಅವು ಪಾರ್ಲರ್ ಪೋದು ಮನ್ಪವನೆ ಇರ್ದಲ ನಮಕ್ ಇತ್ತಿನ ಬಪ್ಪಂಗಾಯಿಡ್ ತೂಲೆ ಮಸ್ತ್ ಗ್ಲೋ ಕೊರ್ಪುಂಡು ಮೋನೆಲ ನಮ ಇತ್ತೆ ನಮಕ್ ಒಂಜಿ ನಲ್ಪತ್ತೈನ್ ವರ್ಷ ಪೂರ ಆಂಡ್ ಇತ್ತೆ 45 ಆಂಡ್ ಪೂರ ಪನ್ನಗ ದಾದ ಮನ್ಪೊಡು ಐನೊಂಚೂರು ಮೋನೆ ಪೂರ ನಮಕ್ ಮುಲ್ಪ ನೆರಿ ಕಟ್ಟರೆ ಸ್ಟಾರ್ಟ್ ಆಪುಂಡು ಮೂಲೆ ನೆರಿ ಕಟ್ಟರೆ ಸ್ಟಾರ್ಟ್ ಆಪುಂಡು ಮೂಲೆ ನೆರಿ ಕಟ್ಟರೆ ಸ್ಟಾರ್ಟ್ ಆಪುಂಡು ನಮ್ಮ ಸ್ಕಿನ್ ಪೂರ ಒಂಚೂರು ಉಂದು ಆಯೆರೆ ಸ್ಟಾರ್ಟ್ ಆಪುಂಡು ನಮ ಒಂಚೂರು ಮೋನೆದ ಒಂಚೂರು ಸ್ಕಿನ್ ಕೇರ್ ದೆತ್ತೊಂಡ ಚೂರು ಮಸ್ತ್ ಎಡ್ಡೆ ಪಂಡ ಒಂಚೂರು ಒಂಜಿ 10 ವರ್ಷ ಆಂಡ ದುಂಬು ಪೋಪುಂಡು ಮೋನೆ ನೆರಿ ಕಟ್ಟುನು ಪೂರ ಚೂರು ನಮ್ಮ ಕೇರ್ಲೆಸ್ ಮೋನೆಗ್ ದಾಲಂದು ಮನ್ಪಂದೆ ಕೇರ್ಲೆಸ್ ಬುಡ್ನನೆ ಜಾಸ್ತಿ ಮೋನೆಗ್ ಉಂದು ಆಪುನಿ ಬೊಕ್ಕೊಂಜಿ ಫಸ್ಟ್ ತೂಯೆರೆ ಪೋಂಡ ನೀರು ಪರೊಡು ನಮ ಏತ್ ನೀರು ಪರಿಯ ಆತ್ ಎಡ್ಡೆಗೆ ಜೀವಗ್ ಯಾನ್ಲ ನೀರು ಪರ್ಪುನಿ ಬಾರಿ ಕಮ್ಮಿ ಜಾಸ್ತಿ ಪನ್ಪೇನ್ ಆಂಡ ನೀರು ಬಾರಿ ಕಮ್ಮಿ ನೀರು ಪರ್ಪುನಿ ಪಂಡ ಒರ ಒರ ನೆನಪನಗ ಸೆಕೆ ಆನಗ ಒಂಜಿ ಬಾಟ್ಲಿ ಕಂತ್ ದೀಪೆ ನೀರು ಪರಿಯರೆ ಅಂಡದ್ ಅಂಚ ನೀರು ಏತ್ ಪರಿಯ ಆತ್ ಎಡ್ಡೆಗೆ ನಮ್ಮ ಸ್ಕಿನ್ಗೆ ನಮ್ಮ ಸ್ಕಿನ್ ಉಂದು ಆಯೆರೆ ಒಂಚೂರು ವೈಟ್ ಆಯೆರೆ ಆವಡ್ ಒವು ಆವಡ್ ಮಸ್ತ್ ಎಡ್ಡೆ ಅಂದ್ ಅಂಚ ನೇನು ನಿಕ್ಲೆಗ್ ಉಂದೆಟ್ ತೂವೊಲಿ ಎನ್ನ ಸ್ಕಿನ್ ತೂವೊಲಿತ್ತೆ ಎನ್ನ ಏಜ್ ಆಂದಿತ್ತುಂಡಲ ಎನ್ನ ಸ್ಕಿನ್ ಆವಡ್ ಓಲ್ ಆವಡ್ ಕಲೆ ಆವಡ್ ಎನ್ನದೆಟ್ ತೋಜಿ ತೂಲೆ ದಾದಾಂಡಲ ಓಲಾಂಡಲ ಮುದ್ದಾಂದ ಕಲೆ ಆವಡ್ ಉಂದು ಆವಡ್ ತೋಜುಂಡು ಒಂಚೂರು ಗ್ಲೋ ತೋಜುಂಡು ಸ್ಕಿನ್ ಅವೇಕ ಪನೊಂದುಲ್ಲೆ ನಮ್ಮ ಸ್ಕಿನ್ಗ್ ಏತ್ ಉಂದು ಮನ್ಪೆರೆ ಗೇರ್ ಆಪುಂಡು ಆತ್ ಉಂದು ಕೊರ್ಲೆ ಒಂಜಿ ರಡ್ಡ್ ದಿನಕ್ಕೊಂಜಿ ರಡ್ಡ್ ಸಲ ಆಯಿಜಿಂತ ಒಂಜಿ ಸಲ ಆಂಡಲ ಐಸ್ ಟ್ಯೂಬ್ ಡು ಚೂರು ಮಸಾಜ್ ಕೊರ್ಲೆ ಬೊಕ್ಕ ನಮ್ ಅಂಡ ಇತ್ತಿನ ಅಲೋವೆರಾ ಅಲೋವೆರಾಡ್ ಒಂಜಿ ವಾರಡ್ ಒಂಜಿ ಮೂಜಿ ಸಲ ಆಂಡಲ ಮಸಾಜ್ ಕೊರ್ದು ಸೋಪ್ ಉಂದು ಮನ್ಪುಲೆ ಕ್ಲೀನ್ ಮನ್ಪುಲೆ ಪಪ್ಪಾಯಿ ಒರ ಒರ ಪಪ್ಪಾಯಿಡ್ ಅಂದ್ ಮನ್ಪುಲೆ ನಮ್ಮ ಸ್ಕಿನ್ ಗ್ ಒವು ಉಂದು ಬರ್ಪುಂಡು ಐಟ್ ಯೂಸ್ ಮನ್ಪುಗ ಮಸ್ತ್ ಉಂದು ಬರ್ಪುಂಡು ಗ್ಲೋ ಬರ್ಪುಂಡು ಆವಡ್ ಏತ್ ಬ್ಲ್ಯಾಕ್ ಇತ್ತುಂಡಲ ಒಂಚೂರು ಮೋನೆ ಗ್ಲೋ ತೋಜುಂಡು ನಮಕ್ ಅಂಚ ಓಕೆ ಇನಿತ ವೀಡಿಯೋನಿ ಯಾನ್ ಹೆಂಡ ಮಂತೊಂದುಲ್ಲೆ ಅಂಚ ಒಂಜಿ ಪನಿಯರ ಪಿರೊಂಜಿ ಪಂಡ ಪಾಡ್ಯತನ ಕುಡೊಂಜಿ ಬೊಕ್ಕೊಂಜಿ ಇಜ್ಜಿ ಮನ್ಪುನೆಗ್ ಉಂದು ಒಂಜಿ ಯಾನ್ ಯೂಸ್ ಮನ್ಪೆ ತೂದು ಪಪ್ಪಾಯಿದಕ್ಲೆನೆ ಉಂದೊಂಜಿ ಯೂಸ್ ಮನ್ಪೆ ಎಂಕ್ ಓದ್ಯೆರೆನ ಕನ್ನಡಕನಿ ಬೋಡು ತೋಜಿ ತೋಲಿ ಪಪ್ಪಾಯದಕ್ಲೆನೆ whitening and baby cream lotion ಉಂದು ಪಾಡ್ದೆರ್ ಉಂದೆಟ್ ಬೇಬಿ ಲೋಷನ್ ಉಂದು ಉಂದು ವಿಟಮಿನ್ ಇ ಇಂದ್ ಉಂಡು ಉಂದೆಟ್ ಉಂದು ನಮಕ್ ಆನ್ಲೈನ್ ಡ್ ತೂಂಡ ನಿಕ್ಲೆಗ್ ಆನ್ಲೈನ್ ಲ ನಿಕ್ಲೆಗ್ ತಿಕ್ಕುನುಂಡು ಉಂದು ಮಂತುಂಡ ನಿಕುಲು ಪಿರ ಉಂದೆತ ಕೇನೊಚ್ಚಿ ಉಂದು ಪಾಡ್ಲೆ ಪಂಡುದು ಉಂದು ಕರೆಕ್ಟ್ ತೋಜಿಪಾವೊಂದುಲ್ಲೆ ಯಾನ್ ತೂಲೆ ತೂವೊಲಿ ಪಪ್ಪಾಯದಕ್ಲನೆ ಅವು ತೂಯರತೆ ಪಪ್ಪಾಯದಕ್ಲನೆ ಅವು ಒಂಜಿ ನಮ್ಮ ಸ್ಕಿನ್ ಮಸ್ತ್ ಎಡ್ಡೆ ಆಪುಂಡು ನೈಟ್ ಒಂಜಿ ಜಪ್ಪುನಗ ಒಂಜಿ ಕೈಕ್ ಕಾರ್ ಗಾವಡ್ ಚೂರು ಯಾನ್ ಮೋನೆಗ್ಲ ಐನ್ ಯೂಸ್ ಮನ್ಪೆ ಅವು ಒಂಜಿ ಇಂಚು ಮನೆಗೆ ಅವು ಪಾಡುವೆ ಮನೆಗೆ ಯೂಸ್ ಮನ್ಪೆ ಒಂಚೂರು. ಅವು ಪೂರ ಮಸ್ತ್ ಎಡ್ಡೆ ಆಪುಂಡು. ಅವೆಕ್ ಚೂರು ಚೂರು ನಮ್ಮ ಏತ್ ನಮಕ್ ಟೈಮ್ ಉಂಡು ಅಪ್ಪಗ ಒಂಚೂರು ಮೋನೆಗ್ ಉಂದು ಕೊರ್ಕ ನಮ್ಮ. ಅಪ್ಪಗ ಮೋನೆ ಒಂಚೂರು ಗ್ಲೋ ಆದ್ ತೋಜುಂಡು. ಓಕೆ, ಇನ್ನಿತ ವೀಡಿಯೋನು ಎಂಡ್ ಮಂತೊಂದುಲ್ಲೆ. ಬಾಯ್, ನೆಕ್ಸ್ಟ್ ವೀಡಿಯೋ ತೂಕ. ಏರೇನ ವೀಡಿಯೋ ಫಸ್ಟ್ ಟೈಮ್ ತೂಂದಾರ ಸಬ್ಸ್ಕ್ರೈಬ್ ಅಂತ, ವೀಡಿಯೋ ತೂಲೆ. ಅಂಚಿನ ಒಂಜಿ ಲೈಕ್ ಕೊರಿಯರ್ಲ ಮರತೊಚ್ಚಿ. ಬಾಯ್ ಬಾಯ್.